ఈడ గూగుల్ పే ఉండతా ఓ గూగుల్ పేలో ఉండు పూర ఉండు ఇది కుళ్ళేవరా పక్కడే ಟೈಮ್ ವೇಸ್ಟ್ ಮಾಡ್ಕೊಂಡು ನಿಂಜಿನೆ ಪೆಟ್ರೋಲ್ ವಾಸನೆ ಬರೋದುಂಡು ಪೆಟ್ರೋಲ್ ವಾಸನೆ ಬರೋದುಂಡು ಈ ರೋಲ್ ಪರ್ಫ್ಯೂಮ್ ಅಂಗಡಿ ಉಲ್ದಿನ ಅತ್ತತೆ ರಿಕ್ಷಾದ ಅತ್ತ ರಿಕ್ಷಾಡ್ ಪೆಟ್ರೋಲ್ ಬರ್ಪುಂಡೆ ಓ ಅಲ್ಪನೆ ಒಂಚೂರು ಅಲ್ಪ ಒಂಚೂರು ಉಂತಾಲೆ ಅದೇ ಈ ರೋಲ್ ಒಂದು ಕರೆಕ್ಟ್ ಪನ್ಪರೆ ಅಲ್ಪ ಒಂಚೂರು ಉಂತಾಲೆ ಅಲ್ಪ ಬ್ಯಾಕ್ಡ್ ಪಂಡರೆ ಅವಳು ಉಂತಾಲೆ ಇತ್ತ ಪನ್ಪರೆ ಮೂಲ ಉಂತಾಲೆ ಒಂಚೂರು ಕನ್ಫ್ಯೂಸ್ ಆಂಡವು ಓಕೆ ನೋಡಿ ಈ 5 ನಿಮಿಷ ಉಂತುಂಡಾಂಡ್ ಮುಲ್ಪನೆ ಉಲ ಇಟ್ಟು ದಿಲ್ಲುಂಡು ಕಾಸು ಪಡ್ಚೇತ ಅಡ್ವಾನ್ಸ್ ಪಡ್ಚೇತ ಅಡ್ವಾನ್ಸ್ ತಾನೆ ಇಲ್ಲಿ ಬಾಡಿಗೆ ಬೈದಿನ ಇತ್ತು ಪಂಡ ಕೆಲವೇರು ಉಲೈ ಪೂತಿನ ಕುಲ್ಪಿರೈ ಬರ್ಪುಗ್ಯರು ಅವಲ ಈ ಪೊಂಜೋಲೆಕ್ ಮಂಗೆ ಅಲ್ಪ ಈಸಿ ಆಯ್ತು ಪೊಂಜೋಲು ಅವು ದುಂಬು ಮಂಗೆ ಮಲ್ಪರೆ ಈಸಿ ಆವಂತು ಇತ್ತ ಪೊಂಜೋಲು ಎಡ್ಡೆ ಹುಷಾರುಳ್ಳೆ ರಾವೆ ಆತದಲ್ಲ ಮಂಗ ನಕ್ಲತ್ತೆ ಮುಲ್ಪ ನಮ್ಮ ಊರುಡು ಪೂರ ಪೊಂಜೋಲು ಬಾರಿ ಕಮ್ಮಿ ಆತಿ ಪೊನ್ನೂಲು ಬಾರಿ ಕಮ್ಮಿ ರಿಕ್ಷಾ ಡ್ರೈವರ್ ಇಜ್ಜಪ್ಪ ಇರ್ನ ಕಣ್ಣಿಗೆ ಏರ್ಲ ಪೊನ್ನೂಲು ಪೂರ್ತಿ ಇಜ್ಜಿರ್ತವ ಜೋಡು ಇತ್ತೆ ಸುಮಾರು ಜನ ಒಳ್ಳೆ ಅಂಚತ್ತು ಬಂಡ ಎನ್ನ ಗಾಡಿ ಆಲಾತಂಡು ಇದೇನು ತೂನಗನೆ ಗೊತ್ತಾಪು ನೀರೇ ಗಾಡಿ ಉಂಡೆ ಗಾಡಿ ಆಲಾತನಿ ನಾನು ರಿಕ್ಷಾ ಬೋಪಿನ ಅಂತ ಕಮ್ಮಿ ಅಂಚೆ ತೂನಾಗ ಪೊಂಜೋಲ್ ರಿಕ್ಷಾ ಬುಡ್ಪಿನಕುಲ್ ಭಾರಿ ಕಮ್ಮಿ ಆತಿ ಅಲ್ಪ ಬರಲ್ಲೇರು ಬ್ಯಾಂಗ್ಳೂರು ಬ್ಯಾಂಗ್ಳೂರು ಒಂತೆ 2,000 ಜನ ಉಳ್ಳೇರು ಹೆಂಗ್ ಗೊತ್ತುಂಡು ಈ ಹೆಂಗ್ ಪಂಡ್ರೆ ಬರುಜು ಬಕ್ಕಡೆಜಿಂದ ಹೆಂಗ್ ಲೈನ್ ಮಾತ ತೆರಿ ಅಂದೇಡಿ ಬರ್ಪನೆ ರಿಕ್ಷೋಡ್ ಪೆನ್ಪನೆ ಅತೆ ಅಂಚತ್ ಇತ್ತೆ ಈರೆ ಒಂಜಿ ಕರೆಕ್ಟ್ ಪನ್ಪರೆ ಇತ್ತೆ ಈರೆ ಇಡೆ ಓಡೆಗೆ ಪೋಯರ ಉಂಡು ಪಂಡರತೆ ಅಂದ್ ಮೂಲು ಖಾಲಿ 5 ನಿಮಿಷ ಅವ್ಲು ಪಂಡ ಒಂಚೂರು ಕಾಸಿಗೆ ತೊಂದ್ರೆ ಉಂಡು ಅವು ಆಯಿ ಕೂಡ್ಲೆ ನಮ್ಮ ಈ ಬೋಂದೆಲ್ಲ ಸರ್ಕಲ್ ಉಂಡತಿ ಆ ಸರ್ಕಲ್ ದವ್ಲು ಒಂಜಿ 10 ನಿಮಿಷ ಅವು ಬುಂಡ ಸೀದಾ ಆಸ್ಪತ್ರೆಗೆ ಇದು ಆಸ್ಪತ್ರೆ ಪೋದು ಪಿರ ಬರ್ಪರತೆ ಆಸ್ಪತ್ರೆ ಎಂಕದಲ್ಲ ಆತಜಿ ಒಂಡಿ ಎಂಗಲ್ ಒಂಜಿ ಹುಡುಗನ್ ತೂವರ ಉಂಡಲ್ಪ ಈ ಏರೆಲ್ಲ ತೂಲೆ ಆಯ್ನ ಅದು ಪಕ್ಕ ಬಲ್ಲೆ ದಾಗಿಂದ ಬಕ್ಕ ನಿಕ್ಲೆ ವೇಟಿಂಗ್ ದ ಕಾಸ್ಗೆ ನಿಕ್ಲೆ ಕೋಪ ಬರ್ಪುಣಿ ಯಾನ ಐಕ್ ಪಂಡೆ ಇಜ್ಜಿ ಅಂಚದಾಲೆಜ್ಜಿ ವೇಟಿಂಗ್ ದ ಪೂರ ಯಾನ್ ಕೊರ್ಪೆ ಒಡನ್ನ ಮಧ್ಯಾಹ್ನ ವನಸ್ದ ಟೈಮ್ ಅಂಡ ಉಟ್ಟಿಗೆ ಪೋಯಿ ನಮ್ಮ ವನಸ್ಸಿಗೆ ಪೋಯಿ ಓಡಿಗೆ ಒಟ್ಟಿಗೆ ಪೋಯಿ ಒನ ಸೀರೆ ಕೊರ್ಪನ ಬರ್ಚು ಒನ ಸೀರೆ ಬಾಡಿಗೆ ಒಂಜಿ ಕರೆಕ್ಟ್ ಕೊರಿಯಾರ ನೆಂಕ್ಲು ಒನ ಸೈಟೆ ಮಲ್ಪ ಅವೇ ಇದು ಪಕ್ಕ ಪೋದ್ಬಲ್ಲ ಈ ಟೈಮ್ ವೇಸ್ಟ್ ಮಾಡ್ತ ನೆಂಚಿನಿ ಫೋನ್ ರಿಂಗ್ ಅವನುಂಡು ಏನು ಒಂದು ನಿಮಿಷ ಥ್ಯಾಂಕ್ಸ್ ಹಲೋ ಹಾಂ ಪಲ್ಲೆ ಹಾಂ ಏನು ಕರೆಕ್ಟ್ ಹಾಜರಿಗೆ ಬತ್ತು ಮುಟ್ಟುವೇನು ಅದು ಮುಲ್ಪೈತೆ ಒಂಜಿ ಚೂರುಂಡು ಆಂಡ್ ಈ ಚೋರ ಮನ್ಪುಚ್ಚಿ ಬರ್ಪೆ ಬಂಡದ್ದು ಕಣ್ಣನೇನ ಕೈ ಅಣ್ಣನೇ ಅತ್ತಿ ರಿಕ್ಷಾ ಬಾಡಿಗೆ ಬುಕ್ ಮಲ್ಪು ನಿತ್ತೆ ಅಂಚೆನೆ ಇತ್ತೆ ತುಂಬ ಮತ್ತೆ ಕೈ ತೋಜದು ಬುಕ್ ಮಲ್ಪರೆ ಇಜ್ಜಿ ಇರ್ ಮನ್ಪ ಏರೇನು ಮತ್ತೆ ಕಂಡನ್ ಬಂದ್ಬಿನಿ ಗಲೀಜಿ ಮತ್ತ ಇತ್ತ ತೋಲೆ ಎಂದೊಂದು ಭಾರಿ ಈಸಿ ಇದೆ ಯಾಕಂದ್ರೆ ನೆಂಗ್ಲೆ ಬಾಡಿಗೆಗೆ ನಾಡೊಂದೇ ಪೋಡು ಬೊಕ್ಕ ಇಡೀ ಪಾರ್ಕಿಂಗ್ ಉಂತ ಒಂದು ಕಾಪೋಡೊಂದು ಇಜ್ಜಿ ಫೋನ್ ಮಲ್ತಾನೆ ನಮ್ಮ ಫೋನ್ ಯಾವ ಅಲ್ಲ ಒಂದೊಂಜಿ ಮಾತ್ರ ಬಾರಿ ಕಷ್ಟ ದಾದಿ ಈಗಲೇ ತೂಂದೆ ಉಪ್ಪೇರು ಬಂಡರ್ ಅವು ಕೆಲವೇರು ನಮ್ಮ ಮನಸ್ಸಿ ಮತ್ತೆ ಐನು ಮತ್ತೆ ನಮ್ಮ ಹೆಚ್ಚು ಥಿಂಕ್ ಮಲ್ಪರೆ ಬಲ್ಲಿ ನಮ್ಮ ಸರಿ ಉಳ್ಳನ ಲೋಕ ಸರಿ ಉಂಡು ಅದೇ ಕೆಲವರ ಎಂಕಿನ ಅಂದ್ಕೊಂಡು ಕೆಲವರಿಗೆ ಒಂಜಿ ಪೊಣ್ಣನ್ನು ತೂಯಿಪೆಟ್ಟಿಗೆ ಒಂಜಿ ಇಂದು ಅಟ್ರಾಕ್ಷನ್ ಲೆಕ್ಕ ಒಂಜಿ ಎಂಕ ಮತ್ತೆ ಜಾನ ಇನ್ನು ಮತ್ತೆ ಕ್ಯಾರೆ ನಮ್ಮ ಸರಿ ಉಳ್ಳ ನನ್ನ ಲೋಕ ಸರಿ ಉಂಟು ಎಂಚ ಇರೇಕ್ ಬಾಡಿಗೆ ಪರ ಎಡ್ಡೆ ತಿಕ್ಕೊಂಡ ಬಾಡಿಗೆ ತಿಕ್ಕೊಂಡು ಬೆನಿಯರ ಎಡ್ಡೆ ಮನಸ್ಸು ಬೋಡು ಕೆಲವರು ಪಾರ್ಕಿಂಗ್ ಉಂತಂದ್ರಲ್ಲ ಅಂಚನೆ ಇಡೀ ರನ್ನಿಂಗ್ ಡೇ ಉಪ್ಪೇರು ಅಂಡ್ ಅಕ್ಲು ಬಾಡಿಗೆ ಹೆಚ್ಚು ಬಂದ್ಪೇರು ನಂಗೆ ಮನಸ್ಸು ಬೋಡು ಬೆನಿಯರೇ ಅಂಚತೆ ಅನ್ನ ಎತ್ತ ಬೇರಿಯೇ ಉಳ್ಳೆ ತೊಂದರೆ ಅಂಚತೆ ಈ ಆಂಜೋನಕಲ್ನ ನಡುಟು ಇರೇಕ್ ಒಂಚೂರು ಉರ್ರು ಅಪ್ಪು ಜಲ್ಪ ದಾಲೆ ಆಂಜೋನಕಲ್ನ ನಡುಟೆ ಉಂತೋಡುಂದಿಜ್ಜಿ ಬರಿಟು ಉಂತುನಲ್ಲ ಈ ರಿಕ್ಷಾದ ಸ್ಟ್ಯಾಂಡ್ ಪುರ ಅಂಡ್ ಅಕ್ಕಲ್ ಮನುಷ್ಯರತ್ತೆ ಅಕ್ಕಲ್ ನಾತಿಗೊಪ್ಪಿರು ನಮ್ಮ ಮಾತಿಗೊಪ್ಪಡಾತಿ ಬೇತೆಯರ್ಲ ಉಲ್ಲೇರ ದೋಸ್ತಿರ್ಲು ಇರ್ನ ಪುಂಜೋಲು ಮಲ್ಪ ಪುಂಜೋಲು ಉಲ್ಲೇರು ಉಲ್ಲೇರ ಲೇಡೀಸ್ ಉಲ್ಲೇರು ಲೇಡೀಸ್ ಮಾದಪ್ಪ ಆತ ಪಾರ್ಕಿಂಗ್ ತಿಕ್ಕುಜೇರು ಕೆಲವಲ್ಪ ಉಪ್ಪೇರು ಕೆಲವು ಪಾರ್ಕಿಂಗ್ ಉಂಟು ಫೋನ್ ಮಲ್ತನ ಮಾತ್ರ ಬರ್ತೀನಿ ಅನ್ನ ಕೆಲವರು ಅಂಚ ಮತ ಉಂಟು ಹಾಗೆಂದ ಕೆಲವರು ಎಂಚಿನ ನೈಟ್ ಬೆನ್ಪುಜೆ ರಿಕ್ಷಾಡ್ ಮತ ರಿಕ್ಷಾದ ದುಂಬಾಂಡ ನೈಟ್ ಓಡೆಲ್ಲ ಪೋಂದ ಪೋಂತಿರತೆ ಇತ್ತೆ ಪೊಪುಜೇರು ಇತ್ತೆ ದಾಯಕಂದಿಗೆ ಇತ್ತೆ ನೈಟ್ ಬಾಡಿಗೆ ಒಂಜಿ ತಿಕ್ಕೋಡು ಕಾತು ಗುಲ್ಲೋಡಿ ನೈಟ್ ಕಾಲ್ ಬರ್ಪುಂಡ ನೈಟ್ ಕೆಲವರು ಕಾಲ್ ಮಲ್ಪೇರು ಅಂಡ ಯಾನ್ ಪೋಪಿಸಿ ಇರಿತ್ತೆ ಇಡೇ ಯಾಪ ಪೋದ್ ಬಲೆ ಪಕ್ಕ ವರ್ಷ ಅಂಡಿ ಗಾಡಿಗೆ ನೆಕ್ಕಿಂದ ಎನ್ನತ್ತೆನ್ನ ಒಂದು ಎನ್ನ ಹಸ್ಬೆಂಡ್ನ 6 ಗಾಡಿ ಆಕ್ಸಿಡೆಂಟ್ ಆದ ಅರೆಗಿತ್ತ ಒಂಜಿ ಸೈಡ್ ಇಜ್ಜಿ ಆರಿತ್ತೆ ಜೆತ್ತಿನಲ್ಪ ಉಳ್ಳೇರು ಇಲ್ಲ ಅಲ್ಲಿ 6 ಗಾಡಿ ಬಿಡುವಂತೇರು ಅಂಡ ಯಾನ್ 6 ಯಾಪಲ್ಲ ನೈಟ್ ಮತ್ತೆ ಬೆಂದ್ರೆ ಪೋನಗಲ ಅರ್ನ ಗಾಡಿ ನಾನು ಬಾರಿ ಕ್ಲೀನ್ ಮಲ್ತದಿ ಒಂದಿತ್ತು ಒಚ್ಚಿದ ಪತ್ತದ ಮತ ಬಕ ಎಂಕ ದುಂಬೆ ಸ್ಟಾರ್ಟ್ ಮಲ್ತದ ಮತ ಒಂದು ಅಭ್ಯಾಸ ಅಂಚಾದ 6 ಮೂಲೆ ಬುರಿ ಬಕ ಅರ್ನ ವೃತ್ತಿನ ಯಾನ್ ಮಲ್ತ ಆತಿ ಮಾತೆರೆಗ್ಲ ಬಾರಿ ಖುಷಿ ಎಂಕ್ಲ ಅಲ್ಪ ಮಾತೆರ್ಲ ಪನ್ಪೇರು
ಕಂಡನಿ ಇತ್ತೆ ಉಲ ಇತ್ತಿನದಾನೆ ಬೊಡೆದಿ ರಿಕ್ಷೋಡ್ ಬೆನ್ ಪಲತ್ತ ಅವು ಬಾರಿ ಬಾರಿ ಮಲ್ಲ ಒಂಜಿ ವಿಶೇಷ ವಿಷಯ ಅವು ಎಂಕು ವಿಷಯ ಒಂದು ಪುರ ಗೊತ್ತಿತ್ತಿಜಿ ಅವು ಎಂಕಲ್ನ ಪ್ರಾಬ್ಲಮ್ ದ ಇಲ್ಲದ ವಿಷಯ ಅವಿನ ಅನ್ ಪೇತಕ್ಲ ಪನ್ಪು ಜೀರ್ ಪನ್ನೆಕ್ ಪನ್ನೆ ಆತಿ ಒಂದು ಎಂಚಿನ ನೆಕ್ ಪೆಟ್ರೋಲ ಡೀಸೆಲ ಓ ನೆಕ್ ಪೆಟ್ರೋಲ ಡೀಸೆಲ ಇಜ್ಜಿ ಎಂಕಲ್ ಕರ್ಮುದ ಜ್ಯೂಸ್ ಪಾಡು ಇರು ದಾದ ಪಾತಿರು ಬಕ ರಿಕ್ಷೋಗು ಪೆಟ್ರೋಲ್ ಬಾಡಂದೆ ಬಗೋ ಬಾಡ ಅದಕ್ಕೇನು ಅವು ಕೆಲವು ಇತ್ತೆ ಪುರ ಬೈದನಿ ಅವು ಇರು ಬರಿಕೊಂತಿಲ್ಲ ಅರ್ನ ಕಾರ್ ದಾಟಿಗೆ ಪುರ ಸೈಪಾರ ಪಾಪ ಏಜಿದಾರ್ ಡ್ರೈವರ್ ಅದೇ ಡ್ರೈವರ್ ಹತ್ತಾರ ನೋಡಿ ನಮಸ್ತೆ ಅಕ್ಕ ಕೋಡೆ ಎನ್ನ ರಿಕ್ಷೋಡ್ ಬೈದಿರು ಓಹೋ ಎಲ್ಲ ಕಾಸದ ಚೋರೆ ಅಂದ ₹1 ಹೆಚ್ಚು ಬೊಂಜು ನಾನು ಮಾತ್ರ ₹1 ಕಮ್ಮಿಲ ಮಲ್ಪುಜಿ ಅದು ಪನ್ಪಿನಿ ಕೆಲವೇರು ರಿಕ್ಷಾದ ಕಲ್ಟ ಡಿಸ್ಕೌಂಟ್ ಕೊರ್ಲೆ ಬಣದು ನಿಕ್ಲೆ ದಾನಿ ಅಂಗಡಿ ಇಡ್ಕೊಂಡ ಆರಿಕೋನಕ ಡಿಸ್ಕೌಂಟ್ ಕೊರ್ಪೆರ ಡಿಸ್ಕೌಂಟ್ ಎಂಚಿನತ್ತೆ ಇಂದು ಕುಂಟು ಚಾಪ ಒಂಜಿ ಕೆಲವರು ಪಾತೆರ್ನೆ ಕೊಂಚ ಅಗತ್ಯ ಒಂದಿಜ್ಜಿ ಅವು ಕೆಲವರಿಗೆ ಎಂಚಿನ ಗೊತ್ತಂడి ಕೆಲವರಿಗೆ ಚರ್ಚೆ ಮಲ್ತ ಅಭ್ಯಾಸ ಅಂಚಿನ ಹಾಕ್ಲಿ ಮತ್ತೆ ಬರ್ಪೇರು ದಾಲ ಮಲ್ಪರ ಆಪುಜಿ ನಮ್ಮ ಪ್ರಪಂಚೋಡು ಬದುಕುನತಿ ಮಾತೆರೆಗೆ ಎಜೆಸ್ಟ್ ಆದೇ ಉಪ್ಪೋಡು ಬೊಕ್ಕ ಒಂಜಿ ಪೊನ್ನು ಪೊಂಜು ಒಂಜಿ ಗಾಡಿ ಬೆನ್ಪಿನಿ ಪಂಡ ನಮ್ಮ ಉದಾರ ಮನಸ್ಸು ಕೊರೋಡು ಮಲ್ಲಿಜಿ ತಾಯಿಗೆಂದಕ್ಕೆ 7 ವರ್ಷ ಅಂಡತ್ತೆ ಯಾರು ಮೂಲೆಡುಲ್ಲೇರು ಜೋಕ್ಲೆ ಎಜುಕೇಶನ್ ಫಸ್ಟ್ ಗಾರ್ ಕೊಡ್ತೇನೆ 5 ಬಕ್ಕ 7 ವರ್ಷಡು ನೆಟ್ ರಿಕ್ಷೋಡು ಬಂದದೆ ಎನ್ನ ಮಗಕ್ಕಲ ಮಗಲಿಗೆಲ್ಲ ಎಜುಕೇಶನ್ ಕೊಡ್ತೇನೆ ಅವಾಗ ಏನ್ ಬೇಗ ಪೋದು ಬರ್ಪೆ ಪಕ್ಕ ಪೋತ್ ಬಲೆ ವೇಟಿಂಗ್ ಟೈಮ್ ಇತ್ತಿರ್ದೆ ಸುರ ಅವಡವೆ ಓಕೆ 10 ಮಿನಿಟ್ಸ್ ಆತೆ ಓಕೆ ಪಕ್ಕ ಬಲೆ ಹಲೋ ರಿಕ್ಷಾನೇ ಹತ್ತೆ ಟ್ಯಾಬ್ಲು ನಾನೇ ಈಗ ಅರ್ಜೆಂಟ್ ಬೋರ್ ಎತ್ತೀನಿ ಒಂದು ವೇಟಿಂಗ್ ಆತೆ ಗಾಡಿ ಉಂಟುದೀನಿ ಒಳಗೆ ತೆಪ್ಪಚ್ಚಿ ಜನ ಪಿದಾಯ್ ಪೋತೇರಿ ಇತ್ತ ಬರ್ಪೇರ ಅಲ್ಪ ತಿರ್ತಿ ಇಲ್ಲಡೆ ಪೋತೇರಾ ಏರು ಬೇತ ವೇಟಿಂಗ್ ಉಳ್ಳಾರ ವೇಟಿಂಗ್ ಡುಲ್ಲೆ ಬಕಂಜ ಕೊಪ್ಪುಲೆಕ್ಕ ತೋಜುನ ಅದು ಆನ ಚಾರ್ಜ್ ಕೊರ್ಪೆ ಹೆಂಗೆ ಅರ್ಜೆಂಟ್ ಉಂಡಿ ಅರ್ನ ಚಾರ್ಜಿನ ಅರೆ ಕೊರ್ಲಿ ಎಂಕ್ ಬರ್ಚಿ ಅರ್ನ ಸಾಮಾನು ಉಂಡವಳು ಶೇ ಅತ್ತು ಆರು ಏತು ಕೊರ್ಪೆ ಇರ್ತೀರಿ ಏರಿ ಆರೆ ಅವು ಮೀಟರ್ ತೂದಾಯ್ಬೇಕು ಬಂದ್ರೆ ಶೇ ಹೆಂಗೆ ಅರ್ಜೆಂಟ್ ಇತ್ತು ಮಾರೆ ಒಂಚೂರು ಮಸ್ತ್ ಓ ಅರ್ಜೆಂಟ್ ಇತ್ತು ಅರ್ಜೆಂಟ್ ಇತ್ತು ಅಂತ ಫಾಸ್ಟ್ ಬಲಿಪು ಅಪ್ಪ ಕೊಂತ ಜೋಗುಲು ಎಡ್ಡೆ ಆಪು ಶೇ ಅಂಚ ಮಾತ ಆಪುಜಿ ಮೇರೆ ಇಂದು ಗಾಡಿ ಬುಕ್ ಮಲ್ತಿ ಬಕ್ಕ ಅವು ಅಕ್ಕಲೆ ಅತಿ ಅಂಚಾದು ಇರುವಂತ ನಡಪುಲೆ ಮಿತ್ತು ಪೋಣ ಗಾಡಿ ತಿಕ್ಕೋಲ್ಪ ಶೇ ಇರು ಪಲ್ಪುಜಾರ ಅಂಚಾಂಡ ಇರು ಪಲ್ಪುಜಾರ ಅಂಚಾಂಡ ಯಾರು ಬರ್ಪುಜಪ್ಪ ಹಿಂಗೆ ವೇಟಿಂಗ್ ಮುಂತಾರ ಬಂತೀನಿ ಆ ಜನ ಶೇ ಎಂಚಿನ ಮನೆ ಅರ್ಜೆಂಟ್ ಇತ್ತು ಮಸ್ತ್ ಅರ್ಜೆಂಟ್ ಇತ್ತು ಒಂಚೂರು ಬೀಚಿಗೆ ಬೋರ್ ಎತ್ತೀನಿ ನಾನೇ ಬೀಚಿಗೆ ಅರ್ಜೆಂಟ್ ಬೀಚಿಗ ಏರು ಅಲ್ಲ ಜನ ಉಳ್ಳೇರಿ ಜನ ಮೇಡಮ್ ಉಳ್ಳೀರಿ ಮೇಡಮ್ ಉಳ್ಳೀರಿ ಮೇಡಮ್ ಅಂತ ರಾಜನೆ ಅದಕ್ಕೆ ಪೊಣ್ಣು ಪುಣ್ಯ ಮೇಡಮ್ ಪಂಡ ಪುಣ್ಯವು ಸರಿ ಸರಿ ಬರ್ಪುಜಾರ ತಂಜ ಅಂತೆ ಎಂದು ಅಂದತೆ ಇದು ಅಂಚದ ಅರ್ಜೆಂಟ್ ಮಸ್ತ್ ಎಂತ ಆತರ ಅಂದ ಅಲೆಗೆ ಬಿಡದತೆ ಇದು ಅಂಚದಲ್ಲ ಮೆಂಟಲ್ ಆತು ಅಂಚದಲ್ಲ ಅಂಚದಲ್ಲ ಅಂಚದಾಲ ಇಜ್ಜಾತು ಮೋನ ತುಣ ಅಂದಾಜಾಪು ಅಂಚೂರು ಗಾಡಿ ಕೈ ಕೊರ್ನ ಅಂಚ ಗಾಡಿ ಕೈ ಕೊರ್ನ ಈರು ಎನ್ನ ಗಾಡಿದ ವಿಷಯ ಬರ್ಚಿ ಮಿತ್ತು ಪೋಲೆ ಮಿತ್ತು ಗಾಡಿ ತಿಕ್ಕೊಂಡು ಏತ್ಲೆ ತಿಕ್ಕೊಂಡು ಪಕ್ಕಡೆ ಎನ್ನ ಒಡ್ತಿನ ಗಾಡಿ ಪುನ ಇರೆಗೆ ಅವಿ ಅವಿ ಇಂಚಿ ಪೊಂಚು ಮಾರಂಜಿ ಮೇ ಪೊಣ್ಣ ಮಾರ್ಲಿಡು ಪೋಪುನಿ ಬಕ ಎನ್ನ ದಾದನ ಮಲ್ಪೆ ಎಂಗಾಯನ ಮಿತ್ತು ಒಂಜಿ ಚೂರು ಧೈರ್ಯನೇ ಇಜ್ಜಿ ಕಾಸಂಟು ಸಿಕ್ ನರಕ್ಕ ಮತ್ತ ಹಲೋ ಹಲೋ ಬೇಬಿ ಎಂದದಿ ಇಲ್ಲದ ಅಲ್ಪ ಟ್ಯಾಂಕ್ ಅಲ್ಪ ಕಾಸು ದೀತೆ ಐನು ಕೊಡು ಲೈಟ್ ಒಂಜಿ ಬಿಲ್ ಕಟ್ಟಿದ್ಬಿಟ್ಟು ಅವ ಐತೊಟ್ಟಿಗೆ ನೀರ್ದ ಬಿಲ್ ಎಲ್ಲ ಕೊಡ್ದಿ ಅವ ಹಾಂ ಈ ನನ್ನ ಅಲ್ಪನೇ ಉಂಟು ನನ್ನ ಯಾನ್ ಬರಿಯರ ನನಗೆ ಪೋಚಿ ಯಾನ್ ಮುಲ್ಪ ವೇಟಿಂಗ್ ಡುಲ್ಲೆ ಒಂಜನ ಪೋತುನು ಕರ್ಮ ಅದು ರಿಕ್ಷಾ ಉಂತಾದೆ ಆಹಾ ಪುಂಜು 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 ಸಾರಿ ಅಣ್ಣ ಪೋಯಣ್ಣ ಎಂಚಿನ ಸೆಕೆ ಮಾರ್ರೆ ಸೆಕೆಂಡ್ ಇರಿಗೆ ಎಸಿ ಕಾರ್ಡ್ ಪೋತುಲ್ಲೆತಿ ಬೊಕ್ಕ ನೆಟ್ ದೈ ಬೈದಿ ಎಸಿ ಮಿ ಕಾರ್ಡ್ ಎಸಿ ಉಂಡೆ ಅನ್ನ ಮುಲ್ಪ ಇಂಜಿ ಇಲ್ಲಡ ಫ್ಯಾನ್ ಲವಾಡಿಜೇರಿ ಎಂಚಿನ ಫ್ಯಾನ್ ಲವಾಡಿಜೇರು ಉಲ್ಲ ಕುಲ್ಲಾದೇರು ಫ್ಯಾನ್ ಉಂಡು ಕರೆಂಟ್ ಉಂಡು ಫ್ಯಾನ್ ತಿರ್ಗವ್ಜೇರು ಅಂಚತ್ತೆ ಕೆಲ ಅಲ್ಪ ಕರೆಂಟ್ ಪೋತನ ಅನ್ನ ಇರೆ ಗೊತ್ತುಂಡ ಕರೆಂಟ್ ಉಂಡು ಲೈಟ್ ಪೊತ್ತುಂಡು ಲೈಟ್ ಪೊತ್ತುಂಡು ಬೊಕ್ಕತಾನೆ ಫ್ಯಾನ್ ಪಾಡ್ಜಿ ಗೊತ್ತಜ್ಜಿ ಒರಿಯರಿಯನ್ನ ಇಂಚಿನ ಅವನದು ಗೊತ್ತಜ್ಜಿ ತಲೆ ಇರೆ ಜನನೇ ಅಂಚಿನೇ ನಾನು ಕೆಲವು ಜನ ತೂದು ಫ್ಯಾನ್ ಪಾಡ್ವಿ ಅಂಚ ಮಾತೊಂಡ್ರಿ ಪಡ್ ಮಾತ್ರ ಯಾನ್ಲ ಅಕ್ಕಲ್ಡ ಪಂಡೆ ಯಾನ್ ಬೈದಿನ ರಿಕ್ಷಾ ಡ್ರೈವರ್ ಉಲ್ಲೇರತಿ ಆರು ಒಂಜಿ ಪೊನ್ನು ಬೊಂಜು ಪಾಪ ಏತು ಒಂಜಿ ಬೆನ್ಪೇರು ಏತು ಪೊರ್ಲು ಉಲ್ಲೇರು ಏತು ಜವಾಂದಿ ಉಲ್ಲೇರು ಇಂಚೆ ಒಂಚೂರು ಕಷ್ಟೋಡು ಉಲ್ಲೇರು ಪಂಡೆ ಅನ್ ಎಂಕಲ್ನ ವಿಷಯ ಅಕ್ಲಿ ಇದೆ ಅಕ್ಲಿ ಗೊತ್ತಾದಾರುಂಡು ನಮ್ಮ ಒಂಜಿ ಎಂಕಲ ಬಂಗುದಾಲ ಹೆಲ್ಪ್ ಮಲ್ಪೇರೆ ಇಜ್ಜತೆ ಈ ರಿಕ್ಷೋಡು ನಿಕಲ ಎಸಿ ವಾಡ್ರೆ ಅಬ್ಜತಿ ರಿಕ್ಷೋಡು ಎಸಿ ಅತ್ತೆಂದು ಈರಾರು ಬಾಕಿ ಅಣ್ಣ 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 ಒಂಚೂರು ಅಣ್ಣ ಒಂಚೂರು ಜಪ್ಲೆ ಒಂಚೂರು ಅರ್ಜೆಂಟ್ ಅಣ್ಣ ಒಂಚೂರು ಜಪ್ಲೆ ಅಣ್ಣ ಜಪ್ಲೆ ಅಲ್ಲ ಇರೆ ಲೆಪ್ಪು ಇರಗೆ ಚೂರು ಜಪ್ಲೆ
ಜಪ್ಪುಲಿ ತೂರು ಅರ್ಜೆಂಟ್ మీరు 5 నిమిషాలు నెట్టే తెస్తారు నేను ఖాళీ చెప్పారు ಲೆಕ್ಕ ಅದು ಏನು చెప్పుడు 30 ರೂಪಾಯಿ 20 ರೂಪಾಯಿ ಪೆಟ್ರೋಲ್ 10 ರೂಪಾಯಿ కొంచెం అర్జెంట్ పెట్రోల్ అంటే సరే ಹೆಂಗ್ ಇಜೆ ಖರ್ಚು ಏರ್ ಪೆಟ್ರೋಲ್ ಕನ್ನೋಡಿ ಅರ್ಜೆಂಟ್ ಏನು ರೊಕ್ಕ ಮೀ ಅಣ್ಣ ಇರುತ್ತಣ್ಣ 10 ರೂಪಾಯಿ ಎಕ್ಸ್ಟ್ರಾ ಬರ್ಬೋಣ ಒಂಚೂರು ಅರೆ ಗಾಡಿ ಬುಕ್ ಮಾಡ್ತೀರಿ ಅಂಕಲ್ ಎಂಕು ಭಾರಿ ಅರ್ಜೆಂಟ್ ಉಂಟು ಹನ್ನೆರಡು ಒಂಜಿ ಬಾಡಿಗೆ ಹೆಂಗ್ ಬೈತಿಜಿ ಮರ್ರಿ ಈ ಅರೇಂಜ್ ಅಪ್ಪಡಾದಿ ఏంటది అనుకుంటా చాలా తోట పెద్ద కట్టదు ఇవ్వాల ఇప్పుడు తిందర భయం అప్పుడు తోటడు పెద్ద కట్టది ఈ పెద్దను ఓల్బుడోడి 20 ರೂಪಾಯಿ 10 ರೂಪಾಯಿ ಕೊಡ್ತಾರೆ ಓ ಎರ್ಮೆ ಇಂಚಿನ ಯಾನು ಬಾಡಿಗೆ ಫುಲ್ ಬುಕ್ ಮಾಡ್ದೆ ಅಡ್ವಾನ್ಸ್ ಕೊಡ್ತೇನೆ ಏತ್ ಹೊಡ್ತಂತೀರಿ ಇರ್ಮಪ್ಪ ಏತ್ ಬರ್ತು ಯಾವ ಏರಿಯಾ ಏರಿಯಾ ಒಂಚೂರು అంత ఆపుజు మేరే ఒడియ గాడి బత్తి కాట్లేం చెప్పడాది ఇరు పెట్రోల్ కన్లే పత్తలే ఇరు పోలే మేరే పక్కడికి అంత వట్రాజ్ మంతరే బల్లే ಮತ್ತೆ ಫುಲ್ ಬೇತ ಗಾಡ್ಲೆ ಜಜ್ಜಿ ಗಾಡಿ ಅರ್ನೆಟ್ ಹೋಲೆ ನೀ ಅಣ್ಣ ಮೇರೆ ಅತಿ ನಾನು ಸುಮಾರು ನೂಕೊಂಡ್ ಬತ್ತೆ ಅಂದ್ರೆ ನೂಕೊಂಡ್ ಬರ್ತಾರೆ ಏರಿಯಾ ಒಂದು ಮಿನಿಟ್ ಪೊಂಜೋನ ಕಲತ್ತು ಎಂಕುಲ್ ಬೋಡು ಇದು ಇಂಚಿನ ಎನ್ನುವರಿ ಯಾನ ರಿಕ್ಷಾದ ಉಲ್ಲೈ ಕುಲ್ಲಿ ನಾಯಕ್ ಪಿದೈಗೆ ತೋನಾಡ ಈ ರಾತು ಮಲ್ಲ ಜನನ ನಿಕಲೇಕ್ ಪೆಟ್ರೋಲ್ ಸರಿ ತೂವರೆ ಆಪುಜಾ ನಿಕುಲ್ ಫೋನಾಗ ಹೆಲ್ಮೆಟ್ ಪಾಡುಜಾರು ನಿಕುಲ್ ಲೈಟ್ ಪಾಡುಜಾರು ಫುಲ್ ಟ್ಯಾಂಕ್ ಪಾಡ್ದೆ ನಂಬರ್ ಪ್ಲೇಟ್ ಉಪ್ಪುಜಿ ನಿಕಲೆ ಪೆಟ್ರೋಲ್ ಏಪು ಮುಗಿಯನ್ ಗೊತ್ತು ಆಜನ ಇಪ್ಪಡಿ ಇರು ಮುಂಜಾನೆ ಸ್ವಲ್ಪ ಲೆಕ್ಕ ಅತ್ತಿ ಆಜನ ಗಾಡಿ ಬುಕ್ ಮಾಡ್ತದಲ್ಲಿ ಅಂತ ಗಾಡಿ ಬುಕ್ ಮಾಡ್ತಾ ಕಾರಿನ ಕೊಲ್ಲ ಅದು ಎಂಕಲ್ ಬೇಕು ಅವಳ 30 ರೂಪಾಯಿ ಪೆಟ್ರೋಲ್ ಒಂಜಿ ಎಚ್ಚ ಒಂಜಿ ನೆಟ್ ಒಂಜಿ ಪೆಟ್ಟು ದೀಪ ಮರ್ಯಾದೆ ಕಲಾಟ ಮಾಡ್ಕೊಚ್ಚಿ ದಿಲಿ ಅಪ್ಪಜತ ಅಪ್ಪಗ ಹೆಂಗ ಅಪ್ಪಜ ಈ ಎಂಚಿ ಒಂಜಿ ಅಲ್ಪ ಅಪ್ಪಜತೆ ಅವಳ ಕಾಣಿಕೆ ದಬ್ಬಿರ್ದು ಕಾಸು ಕಂತಿ ಲೆಕ್ಕ ಉಂಟು ಮೇಲೆ ಮಂಜಲ್ ಬಾದೆ ಬಾಪನ ಸಾದೇವ್ ಓ ಮಂಜಲ್ ಬಾದೆ ಮಂಜಲ್ ಕಣ್ಣುದಲಿಗ ಮಂಜಲ್ ಅದು ಜಾಯಿಂಟ್ ಇಚ್ಚುಂಡ ಮಂಜಲ್ ಪಾದೆಗೆ ಸ್ಟೆಟ್ ಬೋರ್ಡು ನೀಲಿ ಪಾದೆಗೆ ಮೇಟ್ ಕೆಂಪು ಪಾದೆಗೆ ಆ ಮೇಟ್ నీకు మంగళ పాదేనా మంజల్ బాదే మోన తులి రోడ్ భజనాంధ్ర తడి భజనాంధ్ర ಏರ್ ಗೊತ್ತಾಂಡ ಭಜನಾಂಧ್ರ ಸೇಸಪಣ್ಣ ಮಾಗಿ ಅಂದ ಅಮ್ಮೆಲ್ಲ ಭಜನೆ ಅನ್ಪುನಿ ಮಗೆಲ್ಲ ಭಜನೆ ಅನ್ಪು ತೂಯಿನ ಅಲ್ಕಾಪುಂಡು ತೂಯಿಲಕ ಸಾವು ಇರೇಗ ಮಾತೆರೆಲ್ಲ ಅಂಚನೆ ಪನ್ಪರ ಅವು ಮತ್ತೆ ಎಡ್ಡೆ ಆಪುಜಿ ಮತ ಇಂದ ದಾನೆ ಮಂದಿರವು ಭಜನೆ ಓಲಾಣ್ಲೊಂಜಿ ಪಗೆಲ್ ಭಜನೆ ಆಪುನ ಉಂಡ ಭಜನೆಗೆ ಹತ್ತುಂಬೆ ಹೋಗುನಿ ಭಜನಾಂದಿರದ ತೀರ್ಥ ರೇಖಾ ಅಂದು ಕೊಂಡುಳ್ಳ ಅಲ್ಲ ಮಿತ್ತು ಭಯಂಕರ ಮರಲು ಪುರಾಣಿ ತೂಪೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪಿಕ್ಚರ್ ತೂಲಿ ಒಟ್ಟಿಗೆ ಇಂಚ ಪುಗೆಲ್ಲ ಕೈ ಬಾರ್ದು ಪಿಕ್ಚರ್ ಎಟ್ಟೆ ಉಂಡ ಬರಿಟು ಕುಲ್ದಿನ ಎಟ್ಟೆ ಉಂಡಾಗೆ ಪೋಲೆ ಪೋಪುಜವ ಭಾರಿ ಇಂಟ್ರೆಸ್ಟ್ ಇದೆ ಭಯಂಕರ ನೆತ್ತತ್ತು ಒಣ್ಣುಲ್ಲೇನು ಮರಲೆ ಏನ್ ಮುಳ್ಳಾರ ಯಾಕೆ ಫೋನ್ ಬೇಜಾರ ತೆಗೆದು ಹೊರತುಗು ಮೇರೆ ನಿನ್ನ ಅಪ್ಪ ಕೊನ ಪೇರ అందుకే నా పొన్న వాళ్ళు పోయాలి గుర్తుండే గైత్ కాదు పోయినాలు సురుతాండ చెప్పి ఎడ్డే అంత జాపుడు పాతాను అలా పన్నకి నాలుగు సార్లు పండగ బొక్క ఇతడు పోతు పోతే ఇతడు మూడు వెళ్ళారు నిక్కు దేవిరి తాత బ్రో నిక్కే కొಡ್ತೀರಾ ನೀರ ಪಪ್ಪನ ಇರೋ ಬಂದ ಬಕ ಚೂರು ಇತ್ತೆ ಏನನ್ ಬುಡ್ಲೆ ಮಾತ್ರ ಇನ್ನ ಅಮ್ಮೆ ಈರ್ ದಾತಿ ಪಕ್ಕಡಿಗಿನ ಹತ್ತು ಏನ ಅಮ್ಮೆರ ಪಪ್ಪನಗೇನು ಇತ್ತೆ ಎಂಗಲೇನು ತೂನಾಗ ಗೊತ್ತಾ ಪೂಜಾ ಅಮ್ಮ ಮಗ್ಯನಾಗ ಎಂಡ ಮಲ್ಲೇಜಿ ಇರೇನಿ ನೀವು ಇರೇಗಿ ಯಾರಂಚ ತೋಜನು ಇರು ಎಂಚಿನೆ ಅಂಚತ್ ಇರೇನಿ ಇರ್ನ ಫಿಗರ್ ತೂನಾಗ ಇರು ಮಾತೇಕಲ ಅಮ್ಮಗೆ ಶೂಟ್ ಆಪನ ತಂದೆ ಮಗಕ್ಕೆ ಶೂಟ್ ಆಪುಜ ಗೊತ್ತಾಂಡಿ ಎಂಕೊಂದು ಬಿ ಪಿ ಏರ್ನೊಂದು ತಿಕ್ಕಿನೇಗೆ ಬೋದು ತಾಂಟು ನತ್ತು ನಮ್ಮ ಬಿ ಪಿ ನಮ್ಮನೆ ತಗ್ಗೌಡು ಅರ್ಥ ಆಣತಿ ಇರ ಪಕ್ಕ ಇರು ಒಂಚೂರು ಜನವಂತ ಗೊತ್ತಾನೆ ಪೊಯ್ ಅಲ್ಪ ನಾಡೊಂದು ಕಾತೊಂದುಲ್ಲೇರು ಗೊತ್ತು ನೆಕ್ಸ್ಟ್ ಸಾರಿ ಬಂದಾಗ ರಿಕ್ಷೋಡು ಅಂತ ಟಿಶ್ಯೂ ದಿಗೋಡು ಬೊಕ್ಕ ಎಸಿ ಬಾಡೋಡು ಎಸಿ ಬಾಡ್ರೆ ಒಂದು ಅಲ್ಲ ಇರು ಫ್ಲೈಟ್ ಬರೋದಿಲ್ಲ ರಜ್ಜಾತ ಅಕ್ಕಡೆ ಜನ ದಾದಾಂಡು ಪಡ್ಕೆ ಬರೋದು ಅಡಿಕೆ ನನ್ನ ಇತ್ತ ಮೈಪೋಡಾಪು ಇಂಚಿನಿ ಗಾಡಿ ಬಂದು ಬುರುಂಡಿ ಕರ್ಮ ಇರು ಒಂಜಿ ಬಾಡಿಗೆ ಪೆಟ್ರೋಲ್ ಉಂಡಾ ಪೆಟ್ರೋಲ್ ಉಂಡು ಗಾಡಿ ದಾದನ ಒಂದು ಆಂಡವು ನಮಕ್ ಮೂಲೆ ಕಾಲಿ ಒಂಜರ ಕಿಲೋಮೀಟರ್ ಬಾಕಿ ಉಂಡನ 1.5 ಕಿಲೋಮೀಟರ್ ನಡ್ತೋ ಮೂಲೆ ನಡ್ತೊಂದು ಅಂಚ ಇಂಚಿನ ಈ ಸೆಕೆಕ್ಕೆ ಕೂಡ ಓಲ್ ನಡ್ ತೂಲೆ ಇರೇಗ ರಿಪೇರಿ ಮಲ್ಪರೆ ಬರ್ಪುಂಡ ರಿಪೇರಿ ಎಂಕಿನ ಹೌದಾ ವಯರ್ದ ಮತ್ತ ನಂಗೆ ಗೊತ್ತಾಪುಂಡಿ ಮತ್ತ ಆ ನಸೀಬ್ ಮಾರೆ ಒಂಜಿ ಶಕ್ಕೆ ಕಾಂಡೆಲ್ಲಕ್ಕದ ಏರ್ನ ಮೋನೆ ತೂತೆನ ಅಲ್ಪ ಓ ದೇವರೇ ಎಲ್ಲ ಫೋನ್ ಮಲ್ಪಡ ಇರೇಗ್ಲ
ಏರಿಗೆ ಎಸ್ ಪಿಗೆ ಫೋನ್ ಮಲ್ಪೋರ ಎಸ್ ಪಿ ಕತ್ ಎಂಕಿನ ಗಲಾಟೆ ಒಂದು ನಮ್ಮದು ಮೆಕ್ಯಾನಿಕ್ ಗಾಡಿ ಬಂದ ಏನಕ್ಕೆ ದಾದಿ ಬೊಕ್ಕಡೆ ಅದು ಮೆಕ್ಯಾನಿಕ್ ಅಲ್ಲ ಮೆಕ್ಯಾನಿಕ ಅಂತ ತೂಪರು ಹಲೋ ರಾಜಾ ಒಂದು ಗಾಡಿ ಒಂಜಿ ಬಂದು ಬಿಡ್ದುಂಡ್ಯಾ ಅಂದ್ಯಾ ಏರಣ್ಣ ಫಿಟ್ಟಾರು ಉಳ್ಳೇರಾ ಇಜ್ಜ ಛೇ ಅಂಚತ್ತೆ ಒಂಜಿ ಬಾಡಿಗೆ ಉಂಟು ಮಾರೆ ಒಂಜಿ ಚೊರೆ ಪಾರ್ಟಿ ಜನ ಸಾವು ಒಂಜಿ ಏರಾಂಡ ಇತ್ತನ ಕಡ್ಬಿಡುವನಾ ಹಾಂ ಯಾನಿಕ್ಕೆ ಲೊಕೇಶನ್ ಕಡ್ಬಿಡುವೆ ಅಂದ ಆವ್ ಈತೆವಲ್ಲ ಹಾಂ ಅಂದ ಓ ದೇವ್ ಯಾನು ಪಿರಾಡ್ದು ಪುಷ್ ಮಲ್ಪೋಡ ಇರುವಂತ ನೂಕುಲೆಗ ಆಪುಂಡ ನೂಕುಲೆ ಇಜಿನ ಬರ್ಚು ಪೋಲಿ ದೇವ ನೂಕುಲೆಗೆ ಬ್ರೇಕ್ ಬಿಡ್ಲೆ ಬ್ರೇಕ್ ಹಾಂ ಬ್ರೇಕ್ ಬಿಡ್ಲೆ ಕ್ಲಚ್ ಬಿಡ್ಲೆ ಊರ ಬಿಡ್ಲೆ ಬಕ್ಕ ಜೀವ ಬಿಡ್ಲೆ ಅಲ್ಲ ಅಂಚತ್ ತುಲೆ ಅಬೆ ಓ ಇಂತ ಪೋಡ್ ಒಂತೆ ಪೋಡ್ ಓಹ್ ಅಜ್ಜಿ ಅದು ಒಂಜಿ ಕೆಲಸ ಅಲ್ಬೇನ್ ಏನು ಚೌಟ್ರೆ ಕಾಲ್ ಮಲ್ಪೆ ಚೌಟೇರೆ ಫೋನ್ ಮಾಡ್ತಾ ಎಂಜಿನ ಗಂಗತರ ಸರ್ ಆ ಚೌಟ್ರೆಗೆ ಅತ್ತಿ ನಮ್ಮ ಎಂ ಪಿ ಪ್ರಜೇಶ್ ಚೌಟ್ರೆಗೆ ಹರೇಗದ ಅದೇ ಎಂಚಿನ ರಿಕ್ಷಾ ಉಂತುದಿನಿ ನೀರೆಂಚೆ ಮಲ್ಲ ಇಂದು ಉಂಟು ಟ್ರೈನ್ ಉಂತುದಿನ ಮೂಲು ಇತ್ತೆ ಯಾನು ಎಂಕಿತ್ತೆ ನಡಪುದ್ ಪಡೋಣ ಯಾನ್ ಕಾಸು ಕೊರ್ಪುಜಿ ಯಾನು ಕಾಸು ಕೊರ್ಪುಜಿ ನೇ ಇರಿ ಬತ್ತಿನ ಎತ್ತ ಕೊರ್ಲಿ ನನ್ನದ ಬಡ್ತಾನೆ ಬಡ್ಚಿ ಮೀಟ್ರ್ ಎತ್ತ ಬುಡ್ದು ನೈನ್ ಕೊರ್ಲಿ ಮೀಟ್ರ್ ತೋಜ್ಜರಿಗೆ ಹಾಂ ತಿರ್ನದ ಲೆಗೇಜ್ ಇಜ್ಜಿ ನಡ್ತೊಂದು ಪೋಲಿ ಒಂತ ದುಂಪೋಲಿ ಎಲ್ಲ ಬಾರಿಗೆ ಓ ದೇವಾ ಹಾಂ ಶೇ ಹಲೋ ಬತ್ತೆ ಮಚ್ಚ ಒಂದು 10-15 ನಿಮಿಷ ರೀಚ್ ಆಗ್ಬೇನ್ ಹಾಂ ಗಾಡಿ ಒಳಿಜ್ಜಿ ಇಂದೇ ಬರ್ಪಾರಾ ಎರಡು ನಿಮಿಷ ಅಂತ ಲೈನ್ ಅಂತ ದಾದೆ ಒಂಜಿ ಮ್ಯಾನರ್ಸ್ ಇದ್ದೆಲ್ಲ ಪಾತ್ರ ಚವ ಬರ್ಪರ ಅಂದಿಗೇನು ನೀ ಹುಡುಗಿ ಇಜ್ಜಿ ಬಾಡಿಗೆ ಇತ್ತು ಬಾಡಿಗೆ ಬರ್ಪರ ಅಂತಮ್ಮ ನಾಳೆ ಗಾಡಿ ಉಂತುದನು ಮುಲ್ಪ ಗಾಡಿ ಸ್ಟಾರ್ಟ್ ಒಂದಿಜ್ಜಿ ನಿಕ್ಲೆ ಅವು ಪೊರ್ತುಕು ಬಾಡಿಗೆ ಏತು ಜಲ್ಲ ಬರ್ಪಾರ ಕಣ್ಣು ತೋಜಿ ಒಂದು ಪೊಂಜು ಅತ್ತು ನಾದಿ ಅತ್ತು ಬರ್ಪರ ಬಂದು ಅರ್ಥ ಉಂಡ ಮಾರಿಕ್ ಅಂದ ಅಕಲ್ ಪನ್ ಪೇರು ದೈಕ್ ಇರು ಒಂದು ಒಗ್ಗರಣೆ ಬಾಡು ನಿಂಚು ನೀನು ಅವ್ ಸಾರಿ ಅಂದಿತ್ತೆ ನಾನು ಬಿಡ್ಪಾರಾ ಬುಡ್ಪಾಕ ನೀನು ಬುಡ್ತಾತನು ಪೋ ಅಂಚಿ ಪೋ ಇಜ್ಜಿ ಮಚ್ಚ ಮುಳಗಿದ ಅದೇ ಅಂದಿತ್ತು ಒಂದು ಬಾಡಿಗೆ ಕೇಂದ್ರ ರಿಕ್ಷಾ ಅಂತ ಗೊತ್ತಾ ಸಿ ಗಲೀಜಿ ಬರ್ಪರ ಅತ್ತು ಬುಡ್ಪರ ಇಂಜಿನ ಪೂರ ಬುಡ್ತಿನ ಇತ್ತೆ ಯಾನಿತ್ತೆ ಏತ್ ಗೂಗಲ್ ಪೇ ಮಲ್ಪಡು ಒಂತೆ ಕಮ್ಮಿ ಮಲ್ಪಲಿ ಎಂಕಿ ಎಂಚಿನ ಕಮ್ಮಿ ಮಲ್ಪನೆ ಯಾಕಂದ್ರೆ ಮಲಮಲ್ಲ ಒಂದು ಪ್ರವಚನ ಕೊರಿಯರ್ ಮಾರ್ರೆ ಪುಂಜೋಲೆಗೆ ಅಂಚ ಪುಂಜೋಲೆಗೆ ಇಂಚ ಅಂತ ಇತ್ತೆ ಬಾಡಿಗೆ ಕೊರ್ರ ಅನ್ನಗ ಬುಡ್ಪಾರ ಕಮ್ಮಿ ಮಲ್ಪರ ಅಂದಕ್ಕೇನು ಮಾರೆ ಎಂಚಿನ ಇರ್ನ ಒಂದು ಎಂಚಿನೆ ಅವು ಕ್ಯೂ ಆರ್ ಗೂಗಲ್ ಪೇ ಮಲ್ಪಾರ ಗೂಗಲ್ ಪೇ ಎಂಕಲ್ನ ಇಟ್ಟಿಜ್ಜಿ ಓಕೆ ಯಾನು ಹಾಂ ಕ್ಯಾಶೇ ಬೋಡ ಕ್ಯಾಶ್ ಕೊರ್ಲಿ ಒಕ್ಕಡೆ ಜನ ಮುಂಜೆ ಯಾಪ ಯಾನ್ ಯಾಕಡೆ ಕುಲ್ಲುನಕ ಆತು ಪೊರ್ಲುಡು ಇರಡ ಪಾತಿರ್ದೆ ಅಪ್ಪ ಎಂಕ್ಲೆ ಇಲ್ಲದ ಸಮೇತ ನಮ್ಮ ಇಲ್ಲದ ಬಂಗೋನ್ ಮತ್ತೆ ಇರಡ ಪಣ್ಣೆಗೆ ಇರುವಂತೆ ಯೋಚನೆ ಮಾಡ್ಬೋದು ಪೊಂಜು ಎಂಚಾನ್ ಐದು ಪಕ್ಕ ಇರು ಚರ್ಚೆ ಮನ್ಪೇರು ಬಲ್ಲಿ ಗೊತ್ತುಂಡು ಇತ್ತೆ ಗಾಡಿ ಕೈ ಕೊಡ್ತುಂಡು ಅಪ್ಪ ಯಾನ್ ಟೆನ್ಷನ್ ಉಳ್ಳೆ ಈರೆಂಗೆ ಹೆಲ್ಪ್ ಮಲ್ಪಡತ್ತಂದೆ ಇರ್ನ ಸ್ವಾರ್ಥ ತೂಪನೆ ಹತ್ತಿ ತಪ್ಪಂಡು ಇನಿ ಈ ವಿಶ್ವ ಮಹಿಳಾ ದಿನಾಚರಣೆ ಏನಾಡು ತಪ್ಪಂಡು ಇರು ಪನ್ಯ ಪೂರ ಓಕೆ ಯಾನು ಇರೆಗ್ ನಂಬರ್ ಕೊರ್ಲೆ ಯಾನ್ ಕಾಸು ನಂಬರ್ ತೇತೊನ್ಲೆ ಬೋರ್ತನೆ ಇರು ಕಡ್ಪುಟ್ನಲ್ಲ ಅವು ಕಡ್ಪುಡ್ತೀನಿ ಯಾನ್ ಪಂಡತ್ತೆ ಎನ್ನ ಇನ್ನು ದಾದನ ಸೋಲು 9984-394-1212 ಐಕೊಂಜ ನಂಬರ್ಗೆ ಇತ್ತೆ ಒಂಜಿ ಒಂದು ಅವಸ್ಥೆ ಅದು ಪೋಯ್ನಿಯಾ ಕಿಸೆಟ್ ಏರ್ನ ಕಿಸೆಟ್ಲ ಕಾಸದು ಏರಜ್ಜಿ ಪೂರಾ ಮೊಬೈಲ್ ಡೇ ಗೂಗಲ್ ಪೇ ಫೋನ್ ಪೇ ತಿಗಲ್ದ ಕಟ್ಟ ಪೇ ಅವು ನನ್ನ ಕಡ್ಪುಡಿ ಇದ್ದಿನ ಯಾನ್ ಪನ್ಲೆಕ್ಕ ನೆನ್ನ ದಿನ ಸೋಲು ಆಂಡ ಯಾನು ಆಯ ಅಂಚ ಮಲ್ತೇಂದು ಯಾನು ಬಗ್ಗುಜಿ ಯಾನು ಮಾತ್ರ ಪೊಣ್ಣು ಪೊಂಜೋ ಪನ್ಪುನೇನು ಲೋಕೋ ತೋಚ್ಪಾವೆ ಯವ್ವಾ ಬಂಗ ಬತ್ತನಲ್ಲ ಯಾನ್ ಎನ್ನ ಫ್ಯಾಮಿಲಿಗೆ ಯಾನು ಒಂಜಿ ಆಧಾರ ಅದು ಉಪ್ಪು ದಾದಲೆ ಅವಟ್ಟು ಅಯ್ಯ ಬನ್ನೆಟ್ಟ ಬುಡ ಅವು ಪೇರಾಡಿದ್ದು ಬೋಡ ರಿಕ್ಷಾ ಬಿಡ್ಪೇರು ಮಗ ಬುಡ್ದು ಸೀದಾ ಪೋಯರ್ಡ ಪಿರ ಬರ ಇರು ಇಲ್ಲ ಪೋಯರು ನಮಸ್ಕಾರ ಪೇರತಾ ನಮಸ್ಕಾರ
ಒಂತಲ್ಲ ಒಂಜಿ ಒರಿಯ ಬರೋಲ್ಯಾ ಬುಡ್ಚಿ 3 ಜನ ಆಲ್ರೆಡಿ ಉಳ್ಳೇರು ಅಲ್ಪ ಬುಡ್ಚಿ ಬುಡ್ಚಿ ಒರಿಯ ಕುಲ್ಲೊಲ್ಲಿ ಅಲ್ಪ ಪೊಕ್ಕಡೆ ಬಣ್ಣಿ ಅನ್ ಪೊಕ್ಕಡೆ ಬಣ್ಣಿ ಪೊಕ್ಕಡೆ ಬಣ್ಣಿ ಅನ್ ಪೊಕ್ಕಡೆ ಬಣ್ಣಿ ಅನ್ ಕುಲ್ಲೆ ಪಾಪ ಹಲೋ ರಿಕ್ಷಾನೇ 10 ಟ್ಯಾಬ್ಲು ಅಂಚ ಬಾಡಿಗೆ ಬರತ್ತೀನಿ ಅಂಚ ಅರ್ಜೆಂಟ್ ಬರತ್ತೀನಿ ಇಂಚ ಮುಟ್ಟ ಬರಬಲ್ಲಿ ಅವಳು ಕವರ್ ಹಾಪುಂಡು ಅಂಚು ಪೋ ಸರಿ ಇನ್ನು ಮೇಲೆ ಬರುವನ ಮುಲ್ಲದಾಡ ಏರೇನು ಜಪಡಾಯಿನ ಏರೇನಾಯಿ ಜಪಡಾಯಿನಿ ಆ ತೋಜ್ಜ ಮಲ್ಲ ಒಂಜಿ ನೆತ್ತಲೆಕ ಇರ್ನ ತಿಗಾಲ್ ದಾಟ ಕ್ಲಿಪ್ಪುಲ ತಾಳು ಹತ್ತಿ ಯಾಕಲೆಕ್ಸ್ ಪೆಟ್ರೋಲ್ ಸರಿ ಪಾಡ್ರ ಇರ್ನ ತಿಗಾಲ್ ದಾಟ ಮುಲ್ ಕ್ಲಿಪ್ಪು ತಾಳು ಅರಿಟು ಕುಲ್ದಿನ ಎಡ್ಡೆ ಉಂಡಾಗಿ ಎಲ್ಲಿ ನೀರು ಪೋಲೆ పోరే ఆయన పోపు జవా భారీ ఇంట్రెస్ట్ దే భయంకర నెత్తత్తి ఒన్నులేన మరలే పోయి ಅಂಚತ್ತಿ ಇರುಂಜಿ ಪಿದ ಇಂಚಕುಲು ಏತು ಜನ ಬತ್ತದಿರಡ ಪಾತಿರ್ನತಿ ನೇ ಬಲೆ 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 ಪಿರ ಬಲೆ ఏ మైకొను ఓ దేవ మైకొను ತುಂಬೊಂದು పోತು ಅಂದ ಬಲೆ ಬಲೆ ಕೊಡು ಅಕ್ಲಕ್ಲ ಯೋಗ ಐನ ಮಾತ ನಮ್ಮ ಬಂಗಾನ್ ಎಣ್ಣೆರೆ ಬಲಿ ಬಂಗಾನ್ ಎಣ್ಣೆ ನಾಯಕ ಬಂಗಾನೆ ಒಂದು ಮೀಟರ್ಗೆ ಏತು ರೂಪಾಯಿ ಹಾಕೊಂಡಿತ್ತೆ ಏರ್ನ 1 ಕಿಲೋಮೀಟರ್ ವಾಯ್ಡ್ ರಿಕ್ಷಾ ಡ್ರೈವರ್ ಡನಿಗೆ ನೋಡಿ ಎಲ್ಲ ಕೇಳ್ತಾ ಯಾನ್ ಇನ್ನು ಮುಟ ಪೋತಿಲ್ಲ Be like Bolar.